ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/8/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಳೆ ನೆನಪುದ ಯಾತ್ರೆಡ್ದೆ ನಿಕಲ್ನ ಸಂಪಾದನೆ ಜಮಾಪುಂಡು. ನಿಕುಲು ನಷ್ಟೊಡ್ದು ಲಾಭೊಡು ಪರ್ಪರ್, ವಿಶ್ವದ ಮಾಲಿಕಾಪರ್. ಪ್ರಶ್ನೆ: ಸತ್ಸಂಗ ಮಿತ್ತದೇರ್ಪುಂಡು, ಹಾಳು ಸಂಘ ತಿರ್ತುಬೂರ್ಪವುಂಡು, ಇಂದೆತ್ತ ಅರ್ಥದಾದ? ಉತ್ತರ: ಏಪ ನಿಕುಲು ಜೋಕುಲಿಗೆ ಸತ್ಯವೈನ ಸಂಘ ಪಂಡ ಸತ್ಯ ಬಾಬನ ಸಂಘ ತಿಕ್ಕೊಂಡು ಅಪಗ ನಿಕುಲು ನಾವು ಏರುಣ ಕಳೆಯಾಪುಂಡು. ರಾವಣನ ಸಂಘ ಹಾಲು ಸಂಘವಾದುಂಡು. ರಾವಣನ ಸಂಘೊಡ್ದು ನಿಕುಲು ತಿರ್ತುಬೂರುವರು ಪಂಡ ರಾವಣೆ ನಿಕುಲೇನು ಮುರ್ಕದ ಉಡ್ಪೆ. ಬಾಬಾ ಐಡ್ದು ಮಿತ್ತದೇರ್ಪೇರು. ಬಾಬನಲ ಸಹ ಚಮತ್ಕಾರವಾದುಂಡು. ಒಂಜಿ ಸೆಕೆಂಡ್ ಇಂಚಿನ ಸಂಘನು ಕೊರ್ಪೇರು. ಒಯ್ದು ನಿಕಲ್ನ ಗತಿ ಸದ್ಗತಿ ಆಪುಂಡು. ಐರ್ದಾಕ್ಲೆಗ್ ಜಾದುಗಾರ ಪಂದಲ ಪನೊಡಾಪುಂಡು. ಓಂ ಶಾಂತಿ. ಜೋಕುಲು ನೆನಪುಡು ಕುಲ್ದರು ಇಂದೆಕ್ ನೆನಪುದ ಯಾತ್ರೆ ಪಂದು ಪನೊಡಾಪುಂಡು. ಬಾಬಾ ಪನ್ಪೇರು ಜೋಕುಲು ಯೋಗ ಪನ್ಪುನ ಶಬ್ದನು ಉಪಯೋಗ ಮಲ್ಪೊಚ್ಚಿ, ಬಾಬನು ನೆನಪು ಮಲ್ಪುಲೆ. ಅಕುಲು ಆರು ಆತ್ಮದ ಅಪ್ಪ ಪರಂಪಿತ ಪನ ಪತಿತ ಪಾವನಾದುಲ್ಲೇರು. ಆ ಪತಿತ ಪಾವನನೆ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ದೇಹದ ಮಾತ ಸಂಬಂಧನು ಬುಡ್ದು ಒರಿ ಬಾಬನ್ ನೆನಪು ಮಲ್ಪುಲೆ. ಯಾನು ಸೈತಂಡೆ ಜಗತ್ತೇ ಸೈತಿಲೆಕ ಪಂದು ಪನ್ಪಿರತ್ತೆ. ದೇಹ ಸಹಿತವಾದ ಓ ಮಾತ ಸಂಬಂಧಲು ತೋಜುಂಡು ಅವು ಮಾತೆಲ್ಲ ನೆನಪು ಮಲ್ಪೊಡ್ಚಿ, ಓರಿ ಬಾಬನ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ಪಾಪಲು ಭಸ್ಮ ಆದುಪ್ಪುಂಡು. ನಿಕುಲು ಜನ್ಮ ಜನ್ಮಾಂತರದ ಪಾಪಾತ್ಮ ಆದುಲ್ಲರತ್ತೆ. ಇಂದು ಪಾಪಾತ್ಮರ್ನ ಪ್ರಪಂಚವಾದುಂಡು, ಸತ್ಯಯುಗ ಪುಣ್ಯಾತ್ಮರ್ನ ಪ್ರಪಂಚವಾದುಂಡು. ಇತ್ತೆ ಪಾಪ ಮಾತ ತುಂಡಾದ ಪುಣ್ಯ ಇಂಚ ಜಮ ಆಪುಂಡು. ಬಾಬನ ನೆನಪುಡ್ದು ಜಮ ಆಪುಂಡು. ಆತ್ಮಡು ಮನಸ್ಸು ಬುದ್ಧಿ ಉಂಡತ್ತೆ. ಐದವರ ಆತ್ಮನು ಬುದ್ಧಿರ್ದು ನೆನಪು ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ನಿಕ್ಲೆಗ್ ಏರ್ ಮಾತ ಮಿತ್ರ ಸಂಬಂಧಿ ಇಂಚಿನಕ್ಲುಲ್ಲೇರೋ ಅಕುಲು ಮಾತೆರೆನ್ಲ ಮರಪುಲೆ. ಅಕುಲು ಮಾತೆರ್ಲ ಒರಿ ನನ್ನೊರಿಯಾಗ ದುಃಖ ಕೊರ್ಪೇರು. ಒಂಜಿ ಕಾಮ ವಿಕಾರದ ಪಾಪ ಮಲ್ಪೇರು. ರಡ್ಡನೆ ಪಾಪದಾದ ಮಾತೆರ್ನಲ ಸದ್ಗತಿದಾತ ಬಾಬಾ ಜೋಕ್ಲೆಗ್ ಬೇಹದ್ದದ ಸುಖನ್ ಕೊರ್ಪೇರು. ಪಂಡ ಸ್ವರ್ಗದ ಮಾಲಿಕಾದು ಮಲ್ಪೇರು. ಆಂಡ ಅರಣೆ ಸರ್ವ್ಯಾಪಿ ಪಂದು ಪಂಡದು ಬಿಡ್ತೇರು. ಇಂದು ಪಾಠಶಾಲೆಯಾದುಂಡು. ನಿಕುಲು ಓದಿಯರೆ ಬೈದರು. ಈ ಲಕ್ಷ್ಮೀನಾರಾಯಣನ ಚಿತ್ರಲ ನಿಕಲ್ನ ಗುರಿ ಧ್ಯೇಯವಾದುಂಡು. ಬೇತೆ ಏರ್ಲ ಈ ರೀತಿ ಪಣಿಯರೆ ಸಾಧ್ಯ ಇಜ್ಜಿ. ನಿಕ್ಲೆ ಗೊತ್ತುಂಡು ಎಂಕುಲಿತ್ತೆ ಪವಿತ್ರ ಆದ ಪವಿತ್ರ ಪ್ರಪಂಚದ ಮಾಲಿಕಾಡು ಪೊಡಾಪುನು. ಎಂಕುಲೆ ವಿಶ್ವದ ಮಾಲಿಕಾದುಲ್ಲ. ಪೂರ್ಣ 5000 ವರ್ಷಲಾಂಡು ದೇವಿ ದೇವತೆಲು ವಿಶ್ವದ ಮಾಲಿಕಾದುಲ್ಲರತ್ತೆ. ಏತು ಶ್ರೇಷ್ಠ ಪದವಿಯಾದುಂಡು. ಅವಶ್ಯವಾದ ಬಾಬನೆ ಆ ರೀತಿ ಮಲ್ಪವೇರು. ಬಾಬನೆ ಪರಮಾತ್ಮೆ ಪಂದು ಪನ್ಪೇರು. ಆರ್ನ ಮೂಲ ಪುದರಾದುಂಡು ಶಿವ. ಅರೆಗ್ ಮಸ್ತ್ ಪುದರ್ನು ದೀತೇರು. ಎಂಚ ಬಾಂಬೆಡು ಬಬುಲ್ನಾಥನ ಮಂದಿರ ಉಂಡು. ಪಂಡ ಮುಳ್ಳುದ ಕಾಡನ್ನು ಪೂವಾದು ಪೂತ ಉದ್ಯಾನವಾದ ಮಲ್ಪುನಾರು ಪನ್ಪುನ ಅರ್ಥ. ಆಂಡ ಅಕಲ್ನ ಆರ್ನ ಮೂಲ ಪುದರ್ ಒಂಜೆ ಅದುಂಡು ಸದಾಶಿವ. ಬೇರುಡ ಪಂಡ ಬ್ರಹ್ಮಬಡ ಪ್ರವೇಶ ಮಲ್ಪುನಗಲ ಆರ್ನ ಪುದರ್ ಶಿವ ಪಂದೇ ಉಪ್ಪುಂಡು. ನಿಕುಲು ಈ ಬ್ರಹ್ಮನ ನೆನಪು ಮಲ್ಪುಲೆಕೆಜ್ಜಿ ಬೇರು ದೇಹಧಾರಿಯಾದುಲ್ಲೇರು. ನಿಕುಲು ವಿದೇಹಿನ ನೆನಪು ಮಲ್ಪೊಡಾಪುಂಡು. ನಿಕುಲು ಆತ್ಮಲು ಪತಿತಾದುಲ್ಲರು. ಇತ್ತೆ ಪಾವನ ಮಲ್ಪೊಡಾಪುಂಡು. ಮಹಾತ್ಮ ಪಾಪಾತ್ಮ ಪಂದು ಪನ್ಪೇರು. ಮಹಾನ್ ಪರಮಾತ್ಮ ಪಂದು ಪನ್ಪುಜೇರು. ನಿಕ್ಲಿನ ಪರಮಾತ್ಮ ತಂಡ ಈಶ್ವರ ಪಂದು ಏರ್ಲ ಪನೊನ್ರೆ ಸಾಧ್ಯ ಇಜ್ಜಿ. ಮಹಾತ್ಮ ಪವಿತ್ರ ಪಂದು ಪನ್ಪೇರು. ಸನ್ಯಾಸಿಲು ಸನ್ಯಾಸ ಮಲ್ಪೇರು. ಆಯ್ನಿರ್ದವರ ಪವಿತ್ರ ಆತ್ಮ ಆದುಲ್ಲೇರು. ಬಾಬಾ ತೆರಿಪದೇರು ಅಕುಲು ಮಾತೆರ್ಲ ಪುನರ್ಜನ್ಮ ದೇತೊನುವೆರು. ದೇಹದಾರಿಲು ಅವಶ್ಯವಾದ ಪುನರ್ಜನ್ಮ ದೇತೊನೊಡಾಪುಂಡು. ವಿಕಾರೊಡ್ದು ಜನ್ಮವನ್ನು ಪಡೆದು ಐತು ಬೊಕ್ಕ ಮಲ್ಲಕುಲಾಯಿ ಬೊಕ್ಕ ಸನ್ಯಾಸತ್ವ ಸ್ವೀಕಾರ ಮಲ್ಪೇರು. ದೇವತೆಲು ಇಂಚ ಮಲ್ಪುಜೇರು. ಅಕುಲು ಸದಾ ಪವಿತ್ರ ಆದುಪ್ಪೇರು. ಬಾಬಾ ಇತ್ತೆ ನಿಕ್ಲಿನ ಅಸುರಿ ಸಂಪ್ರದಾಯದವರದು ದೈವಿ ಸಂಪ್ರದಾಯದಕ್ಲಾದ ಮಲ್ಪೇರು. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ತೊಂಡಾಡ ದೈವಿ ಸಂಪ್ರದಾಯದಕ್ಲಾದುಪ್ಪರು. ದೈವಿ ಸಂಪ್ರದಾಯದಕುಲು ಸತ್ಯಯುಗೊಟ್ಟುಪ್ಪೇರು. ಕಲಿಯುಗೊಟ್ಟು ಅಸುರಿ ಸಂಪ್ರದಾಯದಕ್ಲಾದುಲ್ಲೇರು. ಇತ್ತೆ ಸಂಗಮಿಗವಾದುಂಡು. ಇತ್ತೆ ನಿಕ್ಲೆಗ್ ಬಾಬಾ ತಿಕ್ಕುದಿರು. ಬಾಬಾ ಪನ್ಪೇರು ಜೋಕುಲೆ ನಿಕುಲಿತ್ತೆ ಅವಶ್ಯವಾದ ದೈವಿ ಸಂಪ್ರದಾಯದಕ್ಲಾದುಪ್ಪೊಡಾಪುಂಡು. ನಿಕುಲು ಮುಲ್ಪ ಬರ್ಪುನನೆ ದೈವಿ ಸಂಪ್ರದಾಯರೇ. ದೈವಿ ಸಂಪ್ರದಾಯದಕ್ಲೆಗ್ ಅಪಾರ ಸುಖ ಉಪ್ಪುಂಡು. ಈ ಪ್ರಪಂಚಗ್ ಹಿಂಸಾತ್ಮಕ ಪಂದು ಪನೊಡಾಪುಂಡು. ಬಾಬಾ ಪನ್ಪೇರು ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆ ಬಾಬನ ನೆನಪು ಮಲ್ಪುಲೆ. ನಿಕಲ್ನ ಗುರುಕುಲು ಮಾತೆಲ್ಲ ದೇಹಧಾರಿಯಾದುಲ್ಲೇರು. ಇತ್ತೆ ನಿಕುಲು ಆತ್ಮಲು ಪರಮಾತ್ಮ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಏಪ ನಿಕುಲು ಪುಣ್ಯಾತ್ಮ ಆದುಪ್ಪರು ಅಪಗ ಸುಖ ತಿಕ್ಕೊಂಡು. 84 ಜನ್ಮೊರ್ದು ಬೊಕ್ಕನೆ ನಿಕುಲು ಪಾಪಾತ್ಮ ಅದು ಉಟ್ಪರು. ನಿಕುಲಿತ್ತೆ ಪುಣ್ಯನು ಜಮ ಮಲ್ತೊನ್ವರು. ಯೋಗ ಬಲೊಡ್ದು ಪಾಪನು ಭಸ್ಮ ಮಲ್ತೊನ್ವರು. ಈ ನೆನಪುದ ಯಾತ್ರೆರ್ದು ನಿಕುಲು ವಿಶ್ವದ ಮಾಲಿಕಾಪರು. ನಿಕುಲು ವಿಶ್ವದ ಮಾಲಿಕಾದುಲ್ಲರತ್ತೆ. ಅಕುಲು ಓಡೆಗ್ ಪೋಪೆರು ಇಂದೆನ್ ಬಾಬನೆ ತೆರಿಪವೆರು. ನಿಕುಲು 84 ಜನ್ಮನು ದೇತೊಂದರು ಸೂರ್ಯವಂಶಿ ಚಂದ್ರವಂಶಿ ಆದುಲ್ಲರು ಭಕ್ತಿದ ಫಲನ್ ಕೊರ್ರೆ ಭಗವಂತೆ ಬರ್ಪೇರು ಪಂದು ಪನ್ಪೇರು. ಒವ್ವೆ ದೇಹದಾರಿ ಭಗವಂತೆ ಪಂದು ಪನ್ಪುಜೆರು ಪಂಡ ಒವ್ವೆ ದೇಹದಾರಿನ ಭಗವಂತೆ ಪಂದು ಪನೇರ ಸಾಧ್ಯಜ್ಜಿ. ಆರು ನಿರಾಕಾರ ಶಿವ ಆದುಲ್ಲೆರು ಶಿವರಾತ್ರಿನ ಆಚರಣೆ ಮಲ್ಪೇರು ಪಂದಿತ್ತಂಡ ಆರು ಅವಶ್ಯವಾದ ಬರ್ಪೇರತ್ತೆ. ಆಂಡ ಬಾಬಾ ಪನ್ಪೇರು ಯಾನ ನಿಕಲ್ನ ಅಂಚ ಜನ್ಮ ದೇತೊನುಜಿ ಯಾನ ಶರೀರನು ಲೋನಾದು ದೇತೊನುವೆ ಎಂಕ್ ಎನ್ನನೆ ಆಯ್ನ ಶರೀರವಿಜ್ಜಿ ಒಂಜಿ ವೇಳೆ ಇತ್ತಿಣ್ಣೆ ಆಂಡ ಐಕ್ ಪುದರಿತುದು ಬ್ರಹ್ಮ ಪನ್ಪುನವು ಬೇರ್ನ ತಮ್ಮ ಪುದರಾದುಂಡು ಬೇರು ಸನ್ಯಾಸ ಮಲ್ತಿನ ಕಾರಣ ಬೇರೆಗ್ ಬ್ರಹ್ಮ ಪಂದು ಪುದರ್ದೀತೆ. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು ಇಜ್ಜಂದಿತ್ತಂಡ ಬ್ರಹ್ಮ ಒಲ್ಪೊರ್ದು ಬರ್ಪೇರು. ಬ್ರಹ್ಮ ಶಿವನ ಮಗೆಯಾದುಲ್ಲೆರು ಶಿವಬಾಬಾ ತನ್ನ ಬಾಲೆ ಬ್ರಹ್ಮಡ ಪ್ರವೇಶ ಮಲ್ತದ್ದು ನಿಕ್ಲೆಗ್ ಜ್ಞಾನ ಕೊರ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರೆಲ ಸಹ ಮೇರ್ನ ಜೋಕುಲೆ ಆದುಲ್ಲೆರು ನಿರಾಕಾರ ಬಾಬಾಗ ಮಾತೆಲ್ಲ ನಿರಾಕಾರಿ ಜೋಕುಲಾದುಲ್ಲೆರು. ಆತ್ಮ ಮುಲ್ಪ ಬತ್ತಿ ಬೊಕ್ಕ ಶರೀರನ್ ಧಾರಣೆ ಮಲ್ತದ್ದು ಪಾತ್ರನ ಅಭಿನಯ ಮಲ್ಪೇರು. ಬಾಬಾ ಪನ್ಪೇರು ಯಾನ್ ಪತಿತೆರನು ಪಾವನ ಮಲ್ಪೆರೆಗಾದೇ ಬರ್ಪೆ ಈ ಶರೀರನು ಲೋನ ಅದು ದೆತೊನೆ. ಶಿವ ಭಗವಾನ್ ವಾಚ ಉಂಡತೆ ಕೃಷ್ಣಗ್ ಭಗವಂತೆ ಪಂದು ಪನ್ಪುಜೆರು ಭಗವಂತೆ ಒರಿಯಾದುಲ್ಲೆರು ಕೃಷ್ಣನ ಮಹಿಮೆನೆ ಬೇತೆಯಾದುಂಡು. ಸುರುತ ನಂಬರದ ದೇವತೆಲು ರಾಧಾಕೃಷ್ಣ ಆದುಲ್ಲೆರು ಬೇರೆ ಸ್ವಯಂವರದ ಬೊಕ್ಕ ಲಕ್ಷ್ಮೀನಾರಾಯಣರಾಪೆರು. ಅಂಡ ರಡ್ಡು ಜನಲ ಬೇತೆ ಬೇತೆ ಮಹಾರಾಜರ್ನ ಜೋಕುಲಾದುಲ್ಲೆರು ಅಲ್ಪ ಅಪವಿತ್ರತೆದ ಪುದರು ಉಪ್ಪುಜಿದೆ ಪಂಡ ಪಂಚವಿಕಾರ ರೂಪಿ ರಾವಣನೆ ಉಪ್ಪುಜೆ. ಅಲ್ಪ ಉಪ್ಪುನೆ ರಾಮರಾಜ್ಯ ಇತ್ತೆ ಬಾಬಾ ಆತ್ಮಲಿಗೆ ತೆರಿಪೆರು ಏನನ್ನು ನೆನಪು ಮಲ್ತರಡ ನಿಕ್ಲ ಪಾಪಲು ತುಂಡಾಪುಂಡು. ನಿಕುಲು ಸತೋ ಪ್ರಧಾನ ಆದುಲ್ಲರು ಇತ್ತೆ ತಮೋ ಪ್ರಧಾನ ಆದುಲ್ಲರು ನಷ್ಟ ಆದುಂಡು. ಇತ್ತೆ ಕುಡ ಜಮ ಮಲ್ತೊನುಡಾಪುಂಡು ಭಗವಂತಗ ವ್ಯಾಪಾರಿ ಪಂದು ಪನ್ಪೇರು ಆರ್ನೊಟ್ಟಿಗೆ ಕೆಲವರೆ ವಿರಳವಾದ ವ್ಯಾಪಾರನು ಮಲ್ಪೇರು. ಅರೆಗ್ ಜಾದೂಗಾರೆ ಪಂದಲ ಪನ್ಪೇರು ಚಮತ್ಕಾರ ಮಲ್ಪೇರು ಇಡೀ ಪ್ರಪಂಚದ ಸದ್ಗತಿ ಮಲ್ಪೇರು. ಮಾತೆರೆಗ್ಲಾ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ಪೇರು ಜಾದೂನ ಗೊಬ್ಬು ಅದುಂಡತೆ. ಮನುಷ್ಯರು ಮನುಷ್ಯರಿಗೆ ಕೊರ್ರೆ ಸಾಧ್ಯ ಜೀನಿಕುಲು ಅಜಿಪತ ಮೂಜಿ ಜನ್ಮಲು ಭಕ್ತಿ ಮಲ್ತೊಂದು ಬೈದರು ಈ ಭಕ್ತಿರ್ದು ಎರಾಂಡಲ ಸದ್ಗತಿನ ಪಡೆಯೊಂದುಲ್ಲೆರೆ. ಸದ್ಗತಿನ ಕೊರ್ರೆ ಎರಾಂಡಲ ಬತ್ತದು ಮಾತೆರಳ ಪಿರ ತಿರುಗದು ಲೆತ್ತೊಂದು ಪೋಪೆರು. ಕಲಿಯುಗೊಡು ಮಸ್ತ್ ಜನ ರಾಜ್ಯರುಲ್ಲೆರು ಅಲ್ಪನಿಕುಲು ಕೆಲವೆರೆ ರಾಜ್ಯ ಮಲ್ಪೇರು. ಒರಿನಕುಲು ಮಾತ ಆತ್ಮಲು ಮುಕ್ತಿಡು ಪಿದರ್ದು ಪೋಪೆರು ನಿಕುಲು ಮುಕ್ತಿ ಧಾಮದ ಮೂಲಕ ಜೀವನ್ ಮುಕ್ತಿಡು ಪೋಪರು. ಈ ಚಕ್ರ ತಿರ್ಗೊಂದುಪ್ಪುಂಡು ಇತ್ತೆ ನಿಕುಲು ಆತ್ಮಲೆಗ್ ಈ ಸೃಷ್ಟಿ ಚಕ್ರದ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ದರ್ಶನವಾದುಂಡು. ನಿಕುಲೆ ಜ್ಞಾನರ್ದು ನರರ್ದು ನಾರಾಯಣ ಅಪರು ದೇವತೆಲ್ನ ರಾಜ್ಯ ಸ್ಥಾಪನೆ ಅದು ಬುರ್ತುನು ಬಂದಿತ್ತಂಡ ಕೂಡ ಈ ಜ್ಞಾನದ ಅವಶ್ಯಕತೆನೇ ಹೆಜ್ಜೆ. ಭಕ್ತರಿಗೆ ಭಗವಂತೆ ಅರ್ಧಕಲ್ಪ ಸುಖತ ಫಲನು ಕೊರಿಯರ್ ಕೊರಿಬೊಕ್ಕ ರಾವಣ ರಾಜ್ಯೋಡು ದುಃಖ ಶುರು ಆಪುಂಡು. ನಿಧಾನ ನಿಧಾನವಾದ ಏನೇನು ಚತ್ತೊಂದುಪ್ಪರು. ನಿಕುಲು ಸತ್ಯುಗೊಟ್ಟುಪ್ಪುನಗಲ ಒಂಜಿ ದಿನ ಕಳೆಂಡು ಬಂದಿತ್ತಂಡ ಏನೇನು ಜತ್ತೊಂದೇ ಹೋಪರು. ನಿಕುಲು 14 ಕಲ ಸಂಪೂರ್ಣ ಆದುಲ್ಲರು 5 ಬೊಕ ಏನಿನಿ ಜತ್ತೊಂದೇ ಉಪ್ಪರು. ಕ್ಷಣ ಪ್ರತಿ ಕ್ಷಣ ಟಿಕ್ ಟಿಕ್ ಒಂದೇ ಉಪ್ಪುಂಡು ಜತ್ತೊಂದೇ ಪೋಪುಂಡು. ಸಮಯ ಕಳೆವೊಂದು ಕಳೆವೊಂದು ಇಡೆಗ್ ಬತ್ತದು ಮುಟ್ಟುದಾರು. ಅಲ್ಪಲ ಸಹ ಇಂದುವೇ ರೀತಿ ಕ್ಷಣಕುಲು ಕಳೆಯೊಂದು ಪೋಪುಂಡು. ಒರಾನೆ ಎಂಕುಲು ಏನಿನ ಏರುವ 5 ಬೊಕ್ಕ ಏನೇನು ಪೇನುದಲಕ ಜಪ್ಪುವ. ಬಾಬಾ ತೀರಿಪೇರು ಯಾನು ಸರ್ವೀರ್ನ ಸದ್ಗತಿ ಮಲ್ಪನೆಯಾದುಲ್ಲೆ ಮನುಷ್ಯರು ಮನುಷ್ಯರನ್ನ ಸದ್ಗತಿ ಮಲ್ಪೆರ ಸಾಧ್ಯ ಜೀದೆ ಪಂಡ ಅಕಲು ವಿಕಾರೊಡ್ದು ಜನ್ಮ ದೇತನ್ವೇರು ಪತಿತಾದುಲ್ಲೆರು ವಾಸ್ತವಡು ಕೃಷ್ಣಗೆ ಸತ್ಯ ಮಹಾತ್ಮ ಪಂದು ಪನೊಲಿ. ಮುಲ್ಪದ ಮಹಾತ್ಮ ಮಾತೆರ್ಲ ವಿಕಾರೊಡ್ದು ಜನ್ಮ ತೇತೊಂದು 5 ಬೊಕ್ಕ ಸನ್ಯಾಸ ಮಲ್ಪೇರು. ಅಕುಲಂತೂ ಸತ್ಯಗೊಟ್ಟು ದೇವತೆಯಾದುಲ್ಲೆರು ದೇವತೆಲು ಸದಾ ಪವಿತ್ರ ಆದುಪ್ಪೇರು ಅಕ್ಲೆಡ ಒವ್ವೆ ವಿಕಾರೊಪ್ಪುಜಿ. ಐಕ್ ನಿರ್ವಿಕಾರಿ ಪ್ರಪಂಚ ಪಂದು ಪನೊಡಾಪುಂಡು ಇಂದೆಕ್ ವಿಕಾರಿ ಪ್ರಪಂಚ ಪಂದು ಪನೊಡಾಪುಂಡು. ಪವಿತ್ರತೆ ಇಜ್ಜಿ ಬೊಕ್ಕ ನಡವಳಿಕೆಲ ಏತ್ ಹಾಳಾದುಂಡು. ದೇವತೆಲ್ನ ನಡವಳಿಕೆ ಅಂತೂ ಮಸ್ತ್ ಎಡ್ಡೆ ಆದುಂಡು. ಮಾತೆರ್ಲ ಅಕ್ಲೆಗ್ ನಮಸ್ಕಾರ ಮಲ್ಪೇರು ಅಕ್ಲೆನ ನಡವಳಿಕೆ ಎಡ್ಡೆ ಆದುಂಡು. ಐನೆರ್ದವರನೆ ಆ ಪವಿತ್ರ ಮನುಷ್ಯರು ಆ ಪವಿತ್ರ ದೇವತೆಲ್ನ ಎದುರುಡು ತರೆಬಗ್ಗವೇರು. ಇತ್ಯಂತೂ ಲಡೈ ಎಂಚೆಂಚಿನ ನಾವೊಂದುಂಡು ಮಸ್ತ್ ಪೆಟ್ಟು ಆವೊಂದುಂಡು. ಇತ್ಯಂತೂ ಉಪ್ಪೆರೆಗ್ಲ ಜಾಗೆಜ್ಜಿ ಜನಸಂಖ್ಯೆ ಕಡಿಮೆ ಆವೊಡು ಪಂದು ಇಷ್ಟ ಮಲ್ಪೀರಾಂಡ ಇಂದು ಬಾಬನನೆ ಕರ್ತವ್ಯವಾದುಂಡು. ಸತ್ಯಯುಗೊಟ್ಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಇತು ಮಾತ ಶರೀರಲು ಭಸ್ಮಾದು ಬುಡುಪುಂಡು. ಒರಿನ ಮಾತ ಆತ್ಮಲು ತಮ್ಮ ಮಧುರ ಇಲ್ಲಗ್ ಪಿದಾರ್ದು ಪೋಪುಂಡು. ಶಿಕ್ಷೆನಂತೂ ನಂಬರ್ ವಾರು ಅವಶ್ಯವಾದ ಅನುಭವ ಮಲ್ಪೊಡಾಪುಂಡು. ಏರು ಪೂರ್ಣ ಪುರುಷಾರ್ಥ ಮಲ್ತದು ವಿಜಯಮಾಲೆದ ಮಣಿಯಾದುಪ್ಪೆರೋ ಅಕುಲು ಶಿಕ್ಷೆರ್ದು ಮುಕ್ತ ಆದ್ ಬುಡ್ಪೆರ್. ಮಾಲೆ ಒರಿಯನನೆ ಆಪುಜಿ. ಏರು ಮಣಿಕುಲೆನ್ ಆ ರೀತಿ ಮಲ್ತುದಿರೋ ಅಕುಲು ಮಾಲೆದ ಪೂವಾದುಲ್ಲೆರ್. ಐರ್ದು ಬೊಕ್ಕ ಜೋಡಿ ಮಣಿಕುಲು ಪ್ರವೃತ್ತಿ ಮಾರ್ಗದಕುಲಾದುಲ್ಲೆರ್. ಐನೆರ್ದವರ ಜೋಡಿ ಮಾಲೆಯಾದುಂಡು. ಒಂಟಿ ಮಾಲೆದ ಮಾಲೆಯಾಪುಜಿ. ಸನ್ಯಾಸಿಲ್ನ ಮಾಲೆಯಾದುಪ್ಪುಜಿ. ದಯಪಂಡ ಅಕುಲು ನಿವೃತ್ತಿ ಮಾರ್ಗದಕುಲಾದುಲ್ಲೆರ್. ಅಕುಲು ಪ್ರವೃತ್ತಿ ಮಾರ್ಗದಕುಲೆಗ್ ಜ್ಞಾನನ್ ಕೊರೆ ಸಾಧ್ಯ ಇಜ್ಜಿ. ಪವಿತ್ರ ಅಕಲ್ ನಾವು ಹದ್ದುದ ಸನ್ಯಾಸವಾದುಂಡು, ಹಠಯೋಗಿ ಆದುಂಡು, ಇಂದು ರಾಜಯೋಗವಾದುಂಡು. ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಬರ್ಪೇರು. ಅರ್ಧ ಕಲ್ಪನಿಕುಲು ಸುಖ ಧಾಮಡು ರಾಜ್ಯಭಾರ ಮಲ್ಪರು. ಐದು ಬೊಕ್ಕ ರಾವಣ ರಾಜ್ಯೋಡು ನಿಧಾನ ನಿಧಾನವಾದ ನಿಕುಲು ದುಃಖಿಯಾದ ಬಿಡ್ಪಾರು. ಇಂದು ಸುಖ ದುಃಖದ ಗೊಬ್ಬುವಾದುಂಡು. ನಿಕುಲು ಪಾಂಡವರಿಗೆ ವಿಜಯನು ಪ್ರಾಪ್ತಿ ಮಲ್ಪವೆರು. ಇತ್ತೆ ನಿಕುಲು ಮಾರ್ಗದರ್ಶಕ ಆದುಲ್ಲರು. ಇಲ್ಲಗ ಪೋಪನ ಯಾತ್ರೆನ ಮಲ್ಪವೆರು. ಆ ಯಾತ್ರೆನಂತೂ ಜನ್ಮ ಜನ್ಮಾಂತರೊಡ್ದುಲ ಮಲ್ತೊಂದು ಬೈದೆರು. ಇತ್ತೆ ನಿಕುಲು ನಾವು ಇಲ್ಲಗ ಪೋಪುನ ಯಾತ್ರೆಯಾದುಂಡು. ಬಾಬಾ ಬತ್ತದ ಮಾತೆರೆಗ್ಲ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗನ್ ತೆರಿಪವೆರು. ನಿಕುಲು ಜೀವನ್ ಮುಕ್ತಿಡು ಒರಿನಕುಲು ಮಾತೆಲ್ಲ ಮುಕ್ತಿಡು ಪಿದರ್ಡು ಪೋಪೆರು. ಹಾಕಾರದ ಬೊಕ್ಕ ಜಯ ಜಯಕಾರ ಆಪುಂಡು. ಕಲಿಯುಗಡ್ದು ಬೊಕ್ಕ ಮಸ್ತ್ ಆಪತ್ತುಲು ಬರ್ಪುಂಡು. ಐದು ಬೊಕ್ಕ ಆ ಸಮಯಡು ನಿಕುಲು ನೆನಪುದ ಯಾತ್ರೆಡು ಉಪ್ಪೆರೆ ಸಾಧ್ಯ ಆದುಪ್ಪುಜಿ. ದಯಪಂಡ ಮಸ್ತ್ ಏರುಪೇರಾದುಪ್ಪುಂಡು. ಐನೆರ್ದವರ ಬಾಬಾ ತೀರಿಪೆರು. ಇತ್ತೆ ನೆನಪುದ ಯಾತ್ರೆನು ಜಾಸ್ತಿ ಮಲ್ತೊಂದು ಪೋಲೆ. ಐರ್ದು ಬಸ್ ಪಾಪಲು ಭಸ್ಮಾರುಂಡು. ಬೊಕ್ಕ ಜಮ ಮಲ್ತೊನ್ಲೆ ಸತೋ ಪ್ರಧಾನ ಆದುಲ ಅಲೆ ಬಾಬಾ ತೆರಿಪೇರ್. ಯಾನು ಪ್ರತಿ ಕಲ್ಪದ ಪುರುಷೋತ್ತಮ ಸಂಗಮೆ ಕೊಟ್ಟು ಬರ್ಪೆ. ಇಂದು ಅಂತೂ ಮಸ್ತ್ ಎಲ್ಲಿಯನ ಬ್ರಾಹ್ಮಣ ಯುಗವಾದುಂಡು. ಬ್ರಾಹ್ಮಣರನ ಗುರುತುಗು ಶಿಕೆಪ್ಪುಂಡು. ಬ್ರಾಹ್ಮಣ ದೇವತ ಕ್ಷತ್ರಿಯ ವೈಶ್ಯ ಶೂದ್ರ ಈ ಚಕ್ರ ತಿರ್ಗೊಂದೇ ಉಪ್ಪುಂಡು. ಬ್ರಾಹ್ಮಣರನ ಮಸ್ತ್ ಎಲ್ಯ ಕುಲ ಉಂಡು. ಈ ಎಲ್ಯನ ಯುಗೊಟ್ಟು ಬಾಬಾ ಬತ್ತದ ನಿಕ್ಲೆಗ್ ಓದವೆರು. ನಿಕುಲು ಜೋಕುಲ್ಲ ಆದುಲ್ಲರು, ವಿದ್ಯಾರ್ಥಿಲ್ಲ ಆದುಲ್ಲರು, ಅತ್ತಂದೆ ಅನುಯಾಯಿಲ ಆದುಲ್ಲರು, ಒರಿಯನನೆ ಆದುಲ್ಲರು. ಬಾಬಾ ಬೊಕ್ಕ ಶಿಕ್ಷಕನ ಕೊರುಪುನಂಚಿನ ಶಿಕ್ಷಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರುಪುನಾರು ಕೂಡ ಜೊತೆಟು ಲೆತೊಂದು ಪೋಪುನಂಚಿನ ಮನುಷ್ಯರು ಏರ್ಲ ಒಪ್ಪುಜೇರು. ಈ ಪಾತೆರುನು ಇತ್ತೆ ನಿಕುಲು ತೆರಿಯೊಂದರು. ಸತ್ಯಗೊಟ್ಟು ನಿಕುಲ್ನಲ ಸಹ ಸುರು ಸುರುತ ಇಲ್ಯಾಯಿನ ವೃಕ್ಷ ಉಪ್ಪುಂಡು. ಒರಿನ ಮಾತೆರ್ಲ ಶಾಂತಿಧಾಮಗು ಪಿದಾರ್ದು ಪೋಪೇರು. ಬಾಬಾಗು ಸರ್ವೇರ್ನ ಸದ್ಗತಿದಾತ ಪಂದು ಪನುಡಾಪುಂಡು. ಹೇ ಪತಿತ ಪಾವನ ಬಲೆ ಪಂದು ಲೆಪ್ಪೇರು. ನಾನೊಂಜಿ ಕಡೆ ಪರಮಾತ್ಮೆ ನಾಯಿ ಪುಚ್ಚೆ ಕಲ್ಲು ಮುಳ್ಳು ಮಾತೆಟ್ಲ ಉಲ್ಲೇರು ಪಂದು ಪಣದು ಉಡುಪೇರು. ಬೇಹದ್ದದ ಬಾಬಾಗು ಅಪಕಾರ ಮಲ್ಪೇರು. ವಾ ಬಾಬಾ ವಿಶ್ವದ ಮಾಲೀಕಾದು ಮಲ್ಪೇರೋ ಅರೆಗು ನಿಂದನೆ ಮಲ್ಪೇರು. ಇಂದೇನೆ ರಾವಣನ ಸಂಘ ದೋಷ ಪಂದು ಪನ್ನಡಾಪುನು. ಸತ್ಸಂಗ ಮಿತ್ತದೇರ್ಪುಂಡು, ಹಾಳು ಸಂಘ ಮುರುಕದು ಬಿಡ್ಪುಂಡು. ರಾವಣ ರಾಜ್ಯ ಸುರು ಆಪುಂಡು ಪಂದಿತ್ತಂಡ ನಿಕುಲು ತಿರ್ತು ಜಪ್ಪೆರೆ ಸುರು ಮಲ್ಪರು. ಬಾಬಾ ಬತ್ತದ ನಿಕುಲೇನು ಏರುನ ಕಲೆಯಾದು ಮಲ್ಪೇರು. ಬಾಬಾ ಬತ್ತದ ನಿಕುಲೇನು ದೇವತೆಯಾದ ಮಲ್ಪೇರು ಪಂದು ಸರ್ವೇರ್ನಲ ಉದ್ಧಾರ ಆದು ಬಿಡ್ಪುಂಡು. ಇತ್ತೆಂತು ಮಾತೆಲ್ಲ ಮುಲ್ಪನೆ ಉಲ್ಲೇರು. ನಲ್ಲ ಪರಮಧಾಮಡು ಏರು ಒರ್ದಿತ್ತೇರೋ ಅಕುಲು ಸಹ ಬರಂದುಪ್ಪೇರು. ಓಡೆಮುಟ್ಟ ನಿರಾಕಾರಿ ಪ್ರಪಂಚೊಡ್ದು ಮಾತ ಆತ್ಮಲು ಬರಂದು ಪೋಪೆರೋ ಅಡೆಮುಟ್ಟಗಳ ನಿಕುಲು ಪರೀಕ್ಷೆಡು ನಂಬರ್ ವಾರ್ ತೆರುಗಡೆ ಒಂದು ಪೋಪರು. ಇಂದಿಕ ಆತ್ಮಿಕ ವಿಶ್ವವಿದ್ಯಾಲಯ ಪಂದು ಪನುಡಾಪುಂಡು. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ಓದೆರೆ ಬರ್ಪೇರು. ರಾವಣ ರಾಜ್ಯ ಬತ್ತಿ ನೆರ್ದವರ ಕೂಡ ಶರೀರನ್ನು ಬೊದ್ದು ಅಪವಿತ್ರ ರಾಜ್ಯರಾಪೇರು. ಬೊಕ್ಕ ಪವಿತ್ರ ದೇವತೆಲ್ನ ಎದುರುಡು ತರೆ ಬಗ್ಗೆರೆ ಸುರು ಮಲ್ಪೇರು. ಆತ್ಮನೇ ಪವಿತ್ರ, ಆತ್ಮನೇ ಪತಿತ ಆದುಂಡು. ಆತ್ಮ ಪತಿತಾದನಗ ಪತಿತ ಶರೀರನೇ ತಿಕ್ಕೊಂಡು. ಅಪ್ಪಟ ಬಂಗಾರುಡು ಕಲಬೆರಕೆ ಅನಗ ಆಭರಣಲ್ಲ ಅಂಚಿನನೇ ಆಪುಂಡು. ಇತ್ತೆ ಆತ್ಮರ್ದು ಪಾಪ ಎಂಚ ಬುರ್ದು ಪೋಪುಂಡು. ಯೋಗಾಗ್ನಿ ಬೋಡು ಐದು ನಿಕುಲ್ನ ವಿಕರ್ಮಲು ವಿನಾಶ ಆದು ಬಿಡ್ಪುಂಡು. ಆತ್ಮಡು ಬೊಲ್ಲಿ ಚೊಂಬು ಕರ್ಬ ಸೇರ್ಪಡೆಯಾದು ಬಿಡ್ತುಂಡು. ಇಂದುವೇ ಪಾಪ ಆದುಂಡು. ಆತ್ಮ ಸತ್ಯ ಬಂಗಾರ ಆದುಂಡು. ಇತ್ತೆ ನಕಲಿಯಾದ ಬಿಡ್ತುಂಡು. ಆ ಪಾಪ ಆತನ ತುಕ್ಕು ಎಂಚ ಬುಡ್ಪವನೆ. ಇದು ಯೋಗಾಗ್ನಿ ಆದುಂಡು. ಜ್ಞಾನ ಚಿತ್ತಿತ ಮಿತ್ತು ಕುಳ್ದರು. ಸುರುಕು ಕಾಮ ಚಿತ್ತಿತ ಮಿತ್ತು ಕುಳ್ದಿತ್ತರು. ಬಾಬಾ ಕಾಮ ಜ್ಞಾನ ಚಿತ್ತಿತ ಮಿತ್ತು ಕುಲ್ಲವೆರು. ಜ್ಞಾನ ಸಾಗರ ಬಾಬಾ ನವಿನಹ ಬೇತೇರ್ಲ ಜ್ಞಾನದ ಮಿತ್ತು ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಭಕ್ತಿ ಮಾರ್ಗೊಡೆ ತೊಂಜಿ ಪೂಜೆಯನ್ನು ಮಲ್ತೊಂದುಪ್ಪೆರು. ಆಂಡ ಏರೆನ್ಲ ತೆರಿಯೊಂದಿಜೇರು. ಇತ್ತೆ ನಿಕುಲು ಮಾತೆರನ್ಲ ತೆರಿಯೊಂದರು. ನಿಕುಲು ಮಾತೆರ್ಲ ದೇವತೆಯಾದ ಬುಡಿಯರಡ ಐದು ಬೊಕ್ಕ ಪೂಜಾ ಪಾತೆರನೆ ಸಮಾಪ್ತಿ ಆದ್ ಬಿಡ್ಪುಂಡು. ಏಪ ರಾವಣ ರಾಜ್ಯ ಸುರು ಆದ್ ಬಿಡ್ಪುಂಡು ಅಪಗನೆ ಭಕ್ತಿಲ ಸುರು ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ವಿಜಯಮಾಲೆದ ಮಣಿ ಆಪುನ ಪುರುಷಾರ್ಥ ಮಲ್ಪೊಡು. ಆತ್ಮಿಕ ಮಾರ್ಗದರ್ಶಕ ಆದ್ ಮಾತೆರೆಗ್ಲ ಶಾಂತಿಧಾಮ ಇಲ್ಲಲ್ದ ಯಾತ್ರೆನ್ ಮಲ್ಪವೊಡು. ರಡ್ಡ್, ನೆನಪುದ ಯಾತ್ರೆನ್ ಜಾಸ್ತಿ ಮಲ್ತೊಂದು ಜಾಸ್ತಿ ಮಲ್ತೊಂದು ಪಾಪೊಡ್ದು ಮುಕ್ತ ಆದ್ ಬುಡೊಡಾಪುಂಡು. ಯೋಗಾಗ್ನಿರ್ದ್ ಆತ್ಮನು ಸತ್ಯ ಬಂಗಾರಾದ್ ಮಲ್ತೊನೊಡಾಪುಂಡು. ಸತೋ ಪ್ರಧಾನ ಆದ್ ಉಪ್ಪೊಡಾಪುಂಡು. ವರದಾನ ಪ್ರತಿ ಗಳಿಗೆ ಅಂತಿಮ ಗಳಿಗೆ ಪಂದ್ ತೆರಿದ್ ಸದಾ ಸಿದ್ಧ ಆದ್ ಉಪ್ಪುನಂಚಿನ ರೆಡಿ ಆದ್ ಉಪ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಭವ. ತಮ್ಮ ಅಂತಿಮ ಗಳಿಗೆದ ಬಗ್ಗೆ ಒವ್ವೆ ಭರವಸೆ ಇಜ್ಜಿ. ಐನೆರ್ದಾವರ ಪ್ರತಿ ಗಳಿಗೆನ್ ಅಂತಿಮ ಗಳಿಗೆ ಪಂದ್ ತೆರಿಯೊಂದು ಸದಾ ಸಿದ್ಧ ಆದ್ ಉಪ್ಪುಲೆ. ಸದಾ ಸಿದ್ಧ ಆದ್ ಉಪ್ಪುನಕುಲು ಪಂಡ ತೀವ್ರ ಪುರುಷಾರ್ಥಿ. ನಲ್ಲ ವಿನಾಶ ಆಯೆರೆ ಒಂತೆ ಸಮಯ ಉಂಡು ಐರ್ದ್ ಬೊಕ ತಯಾರಿ ಆದ್ ಬುಡ್ಕ ಪಂದತ್ತ್. ಪ್ರತಿ ಗಳಿಗೆ ಅಂತಿಮ ಗಳಿಗೆ ಆದುಂಡು ಐನೆರ್ದಾವರ ಸದಾ ನಿರ್ಮೋಹಿ ನಿರ್ವಿಕಲ್ಪ ನಿರ್ವ್ಯರ್ಥ ವ್ಯರ್ಥ ಕೂಡ ಇಜ್ಜಿ. ಇಂದೆಕ್ ಪನೊಡಾಪುಂಡು ಸದಾ ಸಿದ್ಧ. ಒವ್ವೆ ಕಾರ್ಯ ಬಾಕಿ ಒರಿದುಪ್ಪಡ್ ಆಂಡ ತಮ್ಮ ಸ್ಥಿತಿ ಸದಾ ಉಪರಾಮ್ ಆದುಪ್ಪಡ್ ಎಂಚಿನನೆ ಆಂಡಲ ಅವು ಎಡ್ಡೆದೆ ಆಪುಂಡು. ಸ್ಲೋಗನ್ ನಿಕಲ್ನ ಕೈಟ್ ಕಾನೂನು ದೆತೊನ್ನವುಲ ಸಹ ಕೋಪದ ಒಂಜಿ ಅಂಶ ಆದುಂಡು. ಅಚ್ಚ ಓಂ ಶಾಂತಿ.